ಬಿರ್ನೊಟ್ಟು ಸರ್ 4 ವರ್ಷದ ದುಂಬು ಹೆಂಗ್ ಕೊಡ್ತೀರ ಬಿರ್ನೊಟ್ಟು ಕುಟ್ಟಿ ಅತಿ 4-3 ವರ್ಷದ ದುಂಬು ಫಸ್ಟ್ ಗೆ ಕೇರು ಕೊಡ್ತೀರ ಭಟ್ರು ನಂದಲಿಕೆ ಭಟ್ರು ವೇಣುರುಡು ಒಂಜಿ ಕಂಬ್ಲಾಡ್ ಎನ್ನ ಒಂದೇ ಬೊಲ್ಲಾಗ ಟೆಂಪ ಮಲ್ತದ ಆರ್ಯ ಟೆಂಪ ಮಲ್ತದ ಟೆಂಪೋಡು ಪಾಡ್ದು ಕಡಪುಡ್ದೇರು ಕಡಪುಡ್ದು ಸೋತಾಯಿ ನಡುಕ ಟೆಂಪಲ್ ಹೇಳ್ತು ಪೀರ ಕೊನೊತ್ತೀರ ಆರೆ ಕೊನೊತ್ತು ಸೊ ಇರ್ ಬಲ್ಲೆ ಆನಿ ಕೊಡ್ತೇನೆ ಹೆಂಗೆ ಬಿರ್ನೊಟ್ಟು ಕೊಡ್ತೇವೆ ದುಂಬೆ ಕೊಡ್ತೇವೆ ಕಂಬ್ಲಾಡ್ ಒಂಜಿ ಅಂತ ಏನಂತ ಪಂಡ ಆ ಏತ್ ನಿಷ್ಠವಾದ ಇತ್ತೇನ ಏತ್ ಸೀದ ಇತ್ತೇನ ಆ ತಾಯಿಗೆ ಯಶಸ್ಸು ಜಾಸ್ತಿ ಖಂಡಿತ ಏನ ಅವು ಒಂಜಿ ಏನು ಎನ್ನ ಮನಸಾರೆ ಒರಿಯಾಗ ಹರ್ಟ್ ಆಂಡ ಕಂಬ್ಲಾಡ್ ಒರಿಯಾಗ ಎದುರ್ದ ಟೀಮ್ ದಾಯಗ ದಿಪ್ಪು ಏರೆಗ್ಲ ಕಂಬ್ಲಾಡ್ ಹರ್ಟ್ ಮಲ್ತೆಂಡ ಹಾಗೆ ಕಂಬ್ಲಾಡೇ ತಿಕ್ಕೊಂಡವು ಏರ್ ಈ ಕರೆಕ್ಟ್ ರೆಡಿ ಒಂದಲ್ಲ ಕುದಿ ತಪ್ಪಕ ಬರೋ ರೆಡಿ ಒಂದಲ್ಲ ಮೇರ್ ಬಂಡೇರಿ ಈ ಕರೆಕ್ಟ್ ಗಿಡಲೆ ಈ ಕರೆಕ್ಟ್ ಜಪ್ಪಲೆ ಈ ಕರೆಕ್ಟ್ ಗಿಡ ಒಂದಲ್ಲ ಯಾರು ಇನ್ಸಿಡೆಂಟ್ ಆಂಡ್ ತುಲೆ ನಮ್ಮ ಬೇಲಾಡಿದಾರ ಇನ್ಸಿಡೆಂಟ್ ಆಂಡ್ ಐಟ್ಲ ಸೋಷಿಯಲ್ ಮೀಡಿಯಾ ಕಮೆಂಟ್ ಮಲ್ತೀರಿ ಅಕ್ಕುಲು ಬಂಜಿಗೆ ತಿನ್ಪೇರ ಬಾಯಿಗೆ ತಿನ್ಪೇರ ಅಂತ ಗೊತ್ತುಜಿ ಆಯ್ಕ್ ಬಂದ್ಪೇರ ಆರ್ ಇನ್ಸೂರೆನ್ಸ್ ಕ್ಲೈಮ್ ಮಲ್ತೇರಂದ ಏರ್ ಹೋಟೆಲ್ ಉದ್ಯಮಿ ದಯಪಂಡ ಹಿಂಗ ಪರ್ಸನಲ್ ಅದು ಗೊತ್ತುಂಟು ಸರ್. ಆತ್ಮೀಯ ವೀಕ್ಷಕರೇ ನಿಖಿಲ್ನ ಸಪೋರ್ಟ್ ಉಡಲ್ ದಿಂದಿನ ಸೊಲ್ಮೇಲು ಎಂಗ್ಲ ಚಾನೆಲ್ಗೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ನಿಖಿಲ್ ಸಬ್ಸ್ಕ್ರೈಬ್ ಮಲ್ತನ ನನಾತ ವಿಡಿಯೋ ಮಲ್ಪರೆ ಎಂಗ್ಲ ಉಮೇದ್ ಬರ್ಕೊಂಡು ಪೋಯ್ ಸರ್ತಿ ಬಾತಾರ್ನಾಗ ಬಂದಿತ್ತಾರು ನಂದಲಿಕೆ ಶ್ರೀಕಾಂತ ಭಟ್ರನ ಬಾರಿ ಮಲ್ಲ ಅಭಿಮಾನಿ ಈ ಸರ್ತಿ ಒಂಜಿ ಡೈವರ್ನ ಒಂಜಿ ಇಂದಾದ್ ಒಟ್ಟಿಗೆ ಏರು ಗಿಡ ಪ್ಲಕ ಸರ್ ಆ ಒಂದು ಎಕ್ಸ್ಪೀರಿಯನ್ಸ್ ಇತ್ತಿರ್ತೇನೆ ಬಟ್ ನಂದಲಿಕದ ಏರು ಪಾಡನ ಒಂಜಿ ಸಂದರ್ಭ ಎಂಚ ಕ್ರಿಯೇಟ್ ಆಂಡ್ ಇತ್ತ ಬಗ್ಗೆ ಬಂದ್ಪುಂಡು ನಾನು ಲಾಸ್ಟ್ ಟೈಮ್ ಬಂದಿತ್ತೆ ಸರ್ ಆರ್ ನಮ್ಮ ಈ ಬದ್ರಿನ್ ದೆಪ್ಪನಾಗ ನಂದಲ್ಕೆ ಭಟ್ರ ಐಟ್ ಇನ್ವಾಲ್ವ್ ಆದಿತ್ತು ಖಂಡಿತ ಬೋಳಿಯರ್ ದೊಟ್ಟಿಗೆ ಆರ್ ಪೂರ ಆರ್ನ ಸಜೆಷನ್ ಪೂರ ಇತ್ತಂದೆ ಪಂಡ ಆರ್ ಲೈಕ್ ಫೈಟ್ ಮಲ್ತೊಂದಿತ್ತೇರು ಪಂಡ ಆರಿಗೆ ಬೋರ್ಡ್ ಬಂಡದು ಬಟ್ ಎಂಕುಲು ಐಟ್ ಎಂಟ್ರಿ ಆಯನ ಆನಿ ಯಾರ್ ಬೊಕ್ಕ ಐಟ್ ಆರ್ ಡಿಸ್ಕಷನ್ ಬಹುದು ಜೇರಿ ಈರ ದೆಪ್ಪುಲ್ ಏನ್ ಬಂತಾರೆ ಸೊ ಅಂಚ ಆರ್ನ ಇನ್ವಾಲ್ವ್ಮೆಂಟ್ ಇತ್ತಂಡೆ ಸೊ ಆರು ಅಬ್ಸರ್ವ್ ಮಲ್ತೊಂದೇ ಇತ್ತೇರು ಬಾರ್ಗಿ ಎಂಚ ಪಾರ್ವೆ ಬದ್ರಿ ಎಂಚ ಪಾರ್ವೆ ಎಂಚ ಸೆಟ್ ಹಾಕೊಂಡು ದಾದ ಪಂಡ ಆರ್ನಂಜಿ ಕ್ಯಾಲ್ಕುಲೇಷನ್ ಉಂಟು ಸೊ ಅಂಚರ್ದ ಹತ್ರ ಆರ್ ಎಂಕ್ಲು ಕುಡ್ಲ ಕಂಬ್ಲಾಡು ಇಂಚನೆ ಎಂಕ್ಲು ಬೇಗ ಸೋತದ ಎಂಕ್ಲು ನಂದಲ್ಕೆದ ಇರ್ಲು ತೂವನ ಎಂಕ್ಲು ಉಂತೊಂದೆ ಇತ್ತ ಸೊ ಆನಿ ಆರ್ ಬತ್ತದ ಪಂಡೇರ್ ಎಂಕ್ಲನ ಬೇತೇರು ನಿತಿನ್ ನಾಯ್ಡು ಪಂಡೇರ್ ಆರ್ ನಿತಿನ್ ಒಂದಿತ್ತೆಲ್ಲ ಬೋದು ಡಿಸ್ಕಷನ್ ಅನ್ನಾಗ ಆರ್ ಪಂಡೇರ್ ಇಂಚ ಇಂಚ ಐಕೋರ ಮುಖೇಶನ್ ಕಟ್ಟದ ತೂಲೆ ಐಕೋರ ಮುಖೇಶನ್ ಕಟ್ಟದ ತೂಲೆ ಪಂಡೇರ್ ಕುಡ್ಲಾಡ್ ಆನಿ ಎಂಕುಲ ಅಪ್ಪ ಒಂಜಿ ಕುದಿ ಮಲ್ತ ಅಲ್ಪನೆ ಅವನಿ ಬಾರಿ ಪಾರಂಡು ಮಂಜು ಗಿಡ ಬಾರಿ ಪಾರಂಡು ಆರು ಬೊಕ್ಕ ಇಮಿಡಿಯೇಟ್ಲಿ ಟೆಂಟ್ ಗಳು ಪಂಡೀರ್ ಕೊನೋಲೆ 2 ಜನನ ಕಡಪುಡ್ಲೆ ಅವನ ಕೊನೋಲೆ ಸೀದಾ ಇಲ್ಲಡೆಗೆ ಬತ್ತನು ಅಂದು ಬೊಕ್ಕ ದಾಪಂಡ ಅವು ಬಾರಿ ಸ್ಟ್ರೈಟ್ ಪಾರು ನೀರು ಮುಖೇಶ್ ಉಂಡತೆ ಲಕ್ಕನ ಒಂಚೂರು ಕಮ್ಮಿ ಬಟ್ ನಡುಟು ಕರೆಕ್ಟ್ ಉಂಡತೆ ಅವು ಬಾರಿ ಪಾರುಂಡು ಪಂಡ ಅವು ದಯಪಂಡ ದುಂಬು ಎಂಕ್ಲೆನ ಬಾರ್ಗಿ ಉಂಡತೆ ಒಂಜಿ ಲಕ್ಕದ ಒಂಜಿ 15-20 ಸ್ಟೆಪ್ ಪೋನಗ ಒಂಚೂರು ಉಂತೊಂದಿತ್ತೆ ಈ ಸರ್ತಿ ಅವೇನ್ ಪೂರ ಮುಖೇಶ್ ಸರಿ ಮಲ್ದೆ ಫಿನಿಶಿಂಗ್ ಅನ್ನ ಒಂಚೂರು ಕಂಡು ಬಟ್ ಫಿನಿಶಿಂಗ್ ಇಮ್ಮನೊಟ್ಟು ಪೋನಿತ್ತೇನೆ ಬಾರಿ ಪಾರ್ದಂಡು ಇತ್ತೆ ತೂಲ ಈ ಸರ್ತಿ ಆಜಿ ಮೆಡ್ಲು ಮುಖೇಶ್ ಮೂಜಿ ಬಲ್ಲುಡು ವರ್ಮ ಮೆಡ್ಲು ಮಲ್ದೆ ಈ ಸರ್ತಿ ಒಟ್ಟಿಗೂ ಸೇರ್ದು ಸೊ ಅಂಚ ಎಂಕ್ಲೆಗೆ ಅವು ಆ ಮೂಜಿ ಎರುಲ ಮುಖೇಶ್ ರಾಜೆ ಕಾರ್ನ ಬುಕ್ಕ ಕಟಿಲ್ದಲ್ಲ ಒಂಜಿ ಕೊಡ್ತೀರಿ ವೇಣೂರು ಕಂಬ್ಲಾಡ್ ಐಟ್ ಎಂಕುಲು ನಾವೊಂದು ಅದಕ್ಕೆ ಪಾಡ್ದಿತ್ತ ಸೆಮಿಫೈನಲ್ ಬೋದು ನಾವು ಆನಿ ಸೆಮಿಫೈನಲ್ ಮುಟ್ಟ ಎಂಗ್ಲೆಗೆ ಅವಲೆ ಅಂದ್ ಸೊ ಆರ್ನ ಖಾಲಿ ಎಂಕುಲು ಈ ಸರ್ತಿ ಒಂಜಿ ಪಾಡ್ದಜ ಪಂಡ ಬಿರ್ನೊಟ್ಟು ಒಂಜಿ ಪಾಡ್ದಜ ತೋಜು ಬಿರ್ನೊಟ್ಟು ಸರ್ 4 ವರ್ಷದ ದುಂಬು ಹೆಂಗ್ ಕೊಡ್ತೀರ 4-3 ವರ್ಷದ ದುಂಬು ಫಸ್ಟ್ ಗೆ ಕೇರು ಕೊಡ್ತೀರ ಭಟ್ರು ನಂದಲಿಕೆ ಭಟ್ರು ವೇಣುರುಡು ಒಂಜಿ ಕಂಬ್ಲಾಡ್ ಎನ್ನ ಒಂದೇ ಬೊಲ್ಲಾಗ ಟೆಂಪ ಮಲ್ತದ ಆರ್ಯ ಟೆಂಪ ಮಲ್ತದ ಟೆಂಪೋಡು ಪಾಡ್ದು ಕಡಪುಡ್ದೇರು ಕಡಪುಡ್ದು ಸೋತಾಯಿ ನಡುಕ ಟೆಂಪಲ್ ಹೇಳ್ತು ಪೀರ ಕೊನೊತ್ತೀರ ಆರೆ ಕೊನೊತ್ತು ಸೊ ಇರ್ ಬಲ್ಲೆ ಆನಿ ಕೊಡ್ತೇನೆ ಹೆಂಗೆ ಬಿರ್ನೊಟ್ಟು ಕೊಡ್ತೇವೆ ದುಂಬೆ ಕೊಡ್ತೇವೆ ಅದಾದ್ರೆ ಮನ್ಪೇತೆ ಯಾನಾರ್ನ ಅಭಿಮಾನಿಗ ಆಯ್ನೆಕ್ಕ ದಾದಾನ ಗೊತ್ತುಜ್ಜಿ ಬಟ್ ಮಸ್ತ್ ಸಪೋರ್ಟ್ ಮಲ್ತೇವೆ ಆರ್ನ ಸಪೋರ್ಟ್ ದಾತ್ರ ಏಪ್ತಂದೆ ಈ ಸರ್ತಿ ಎಂಗುಲ್ ಚಾಂಪಿಯನ್ ಆರೆ ಸಾಧ್ಯನೇ ದಯಪಂಡ ಅವು ಒಂಜಿ ದೇವರ್ನ ಆಶೀರ್ವಾದ ಎಂಕ್ಲ ಹಿರಿಯರ್ನ ಪೂರ ಕೊಂಚ ಆರ್ನ ಆಶೀರ್ವಾದ ಆರ್ನ ದೂರದೃಷ್ಟಿ ಇತ್ತನೆ ಎಂಕ್ಲು ಚಾಂಪಿಯನ್ ಆಯ ಈ ಸರ್ತಿ ನಿಕ್ಲೆಗೆ ನಿಕಟ ಸ್ಪರ್ಧೆ ಕೊರ್ನಕ್ಲೆ ಕಕ್ಕೆಬದ ಪೆರಂಗಾಲು ಪೆರಂಗಾಲದ ಚೆನ್ನೆ ಬಂಗಾಡಿದ ಗುಂಡು ಒಗ ಗಿಡಪುನರ ಕೃತಿಕ್ ಗೌಡ್ರು ಆ ಸ್ಪರ್ಧೆ ಇಂಚೇತೇನೆ ಸರ್ ಅಕ್ಲನ ಬಗ್ಗೆ ಒಂಜಿ 2 ಪತ್ತರ ಪಂಪುಂಡು ಎಡ್ಡೆ ಇತ್ತಂಡೆ ಎಂಕುಲು ಪಂಡ ಇರು ಅಕ್ಲೆಡೆಲ್ಲ ಕೇನೊಲಿ ಎಂಕ್ಲೆಡ್ ಒಂಜಿ ಲಾಸ್ಟ್ ಒಂಜಿ ಗುರುಪುರದ ಒಂಜಿ 2 ಕಂಬಳ ಮುಟ್ಟ 2 ಮೂಜಿ ಗುರುಪುರದ ಒಂಜಿ ಕಂಬಳ ಮುಟ್ಟದ ಎಂಕ್ಲೆನ ರಿಲೇಷನ್ ಪಂಡ ಅತ್ ಇತ್ತಲೆ ಉಂಡ ಅವು ಒಂದು ಎಂಕುಲು ಏಪಲ್ಲ ಅವೇನು ಒಂದು ಮಲ್ತಜೆ ಯಾಪಂಡ ಏನಕ್ಲೆ ಟಾಂಕಿದಡೆ ಎಂಕುಲು ಸೋತುಂಡಲ್ಲ ಯಾನಾದ ಟಾಂಕಿದಕ್ಲೆಡೆ 2 ದನಿಕುಲ ಪೋತಿ ಏನ್ ಕೈ ಕೊರೊಂದಿತ್ತೆ
ಅವು ಏರೆಗ್ಲ ದೇಪಂಡ ಎಂಕುಲು ದುಂಬುಲ ಎಡ್ಡ ರಿಲೇಷನ್ ಇತ್ತಂದ್ರೆ ಫೈಟ್ ಐಟ್ ದಾದ ಮಲ್ಪ ಎಂಕುಲು ಕಂಬ್ಳ ಮುಗಿ ನಡಗ ಮಿತ್ತು ಕುಲ್ಲುದು ಟೆಂಟೆಡ್ ನೆಟ್ಟು ಕುಲ್ಲುದು ಮತ್ತೆ ಎಂಕುಲು ಪಾತಿರೊಂದಿತ್ತ ಡಿಸ್ಕಷನ್ ದಾದ ಅವು ಇನಿಕ್ಕಲ್ ಅಂಚನೆ ದುಂಬುಗ್ಲ ಅಂಚೆ ಎಡ್ಡ ಫೈಟ್ ಬಾರಿ ಫೈಟ್ ಅವು ಉಂಡತೆ ಆ ಎರ್ಲು ಉಂಡತೆ ಆ ಎರ್ಲು ಒಂಜಿ ನಡು ಕರೆಕ್ಟ್ ಬರ್ಪುನ ಪೊರ್ಲೇಬೇಕು ರೆಡ್ ಎರ್ಲು ಉಂಡತೆ ಒಲ್ಪ ಬುಡಾಡು ಅಲ್ಪಡ್ದೆ ಲಕ್ಕದ ಪೋಪುನ ಬರ್ಪುನ ಬಾರಿ ಪೊರ್ಲು ಬಾರಿ ಪೊರ್ಲು ಹೆಂಗ್ ಹುಡುಗೈತೆ ಬಾರಿ ಪೊರ್ಲು ಬಾರಿ ಲಾಯ್ಕದ ಸ್ಪರ್ಧೆ ಅದಂಡತೆ ತೂಪನಕ್ಲಿಗೆ ಉದ್ದ ಕರೆಕ್ಟ್ ಮಿನಿ ಅಂಡ ಬಾರಿ ಶೋಕದ ಸ್ಪರ್ಧೆ ಆ ಒಂಜಿ ಎರು ನಡು ಕರೆಕ್ಟ್ ಬರ್ಪುನೆ ಇದು ಮೂಲು ತುಲು ಎಂಕ್ಲೆನಂಜಿ ಮೂಲು ಕಟ್ಪಾಡಿ ಒಂಜಿ ಎಂಕ್ಲೆನ ಹಾಕದಿರಕುಲು ಆ ಒಂಜಿ ಬರ್ಪುನ ಪಿರಾಡ್ದ ಒಂಜಿ ಬರ್ಪುನ ಪೊರ್ಲೆ ಬೇತಾವ ಲಾಸ್ಟ್ ಮಿನಿಟ್ ಎಂಕ್ಲೆ ಬತ್ತದಕ್ಲು ಹಾಕಿನಿ ಎಂಗ್ಲಾನಿ ಸೆಕೆಂಡ್ ಬಟ್ ಬೇಜಾರಿಜಿ ಅವು ಎಡ್ಡೆ ಫೈಟ್ ಎಡ್ಡೆ ಫೈಟ್ ಅವೇ ಆತ್ಮೀಯತೆ ಅಂಚನೆ ಇಪ್ಪಡು ನನಗೆಲ್ಲ ದುಂಬುಗಳ ಎಂಕುಲ ತಿಕ್ಕೊಂಡ್ ಬಾ ಅವು ಆತ್ಮೀಯತೆ ಬೋರ್ಡ್ ಸರ್ ಇದು ಬರ್ಪಿ ವರ್ಷಕ್ಕೆ ದಾದ ಪ್ಲಾನ್ ಸರ್ ಬಂಡೈತೆ ಗುರುಪುರಟ್ ಎಬಿ ಮಲ್ತಿತ್ತಾರೆ ಅಂದ್ರೆ ಬರ್ಪಿ ವರ್ಷ ನಾಯರ್ದ ಮಲ್ಲ ವಿಭಾಗಡಿ ಎಬಿ ದಾಲ ಇಜ್ಜಿ ಸರ್ ಎಬಿ ದಾಲ ಇಜ್ಜಿ ಎಬಿದ ಪ್ಲಾನ್ ದಾಲ ಇಜ್ಜಿ ಉಂದೆ ಅವೇ ಅನಿವಾರ್ಯ ಅಂಡ ಮಾತ್ರ ಅವಳ ಕಮ್ಮಿ ಅಪ್ಪ ಚಾರೆ ಚಾನ್ಸ್ ಇಜ್ಜಿ ಬಟ್ ಕಮ್ಮಿ ಅವೇ ಉಂದೆ ಟೀಮ್ ಉಂಡೆ ಎಂಕ್ಲೆ ಇತ್ತೆ ಉಂದೆ ಟೀಮ್ ನೆಟ್ ದಾಲ ಎಡಿಷನಲ್ ದಾಲ ಇಜ್ಜಿ ಉಂದೆ ಟೀಮ್ ಉಡು ಕಂಟಿನ್ಯೂ ಮಲ್ಪು ಗಂದುಲ್ಲ ಐತೆ ಗಿಡಪ್ನಕ್ಲೆನ ಪೂರ ಒಂಜಿ ಡಿಸ್ಕಷನ್ ಆವೊಂದು ಏರ್ ಬರ್ಪೇರು ಸರ್ ಅಂಚನ ಪನ್ಪುನ್ಲೆಕ್ಕ ಉಂಡ ಪನ್ಪುನ್ಲೆಕ್ಕ ದಾಲ ಇಜ್ಜಿ ಡಿಸ್ಕಷನ್ ಆವೊಂದು ಸರ್ ಪಂಡ ಪೋಯ್ ಸರ್ತಿ ಯಾರು ಒಂಜಿ ಬಟ್ರೆ ಎಂಕ್ಲೆಗ್ ಒಂದಿ ತೆರ್ಕೊರ್ದಿತ್ತೇರೆ ಅಂಚ ಒಂಚೂರು ಡಿಸ್ಕಷನ್ ಆವೊಂದುಂಟು ಅವೇ ಬೊಕ್ಕ ಮೋಸ್ಟ್ಲಿ ಮಾತಾಡ್ ಬಡ್ಪನಕ್ಲು ಬೊಕ್ಕ ಎಂಕ್ಲೆನ ಬೊಕ್ಕ ಅವು ಟೀಮ್ ಅವೇ ಟೀಮ್ ಒಂಜಿ 4-5 ವರ್ಷದ ಓವರ್ ಆಲ್ ಲರ್ನಿಂಗ್ ಎಂಚೋಂಡು ಸರ್ ಕಂಬಳದ ಪಂಡ ಇರ್ ಬಣ್ಣನಿತ್ತಾರೆ ಲಾಸ್ಟ್ ಟೈಮ್ ಪಾತಿರ್ನಾಗ ಇರ್ ಪಿಜಾ ದೇಶ ಕಂಬಳ ತೂರ ಬರೋಂದಿತ್ತಾರೆ ಎರು ಕಟ್ಟಿಯಾರು ಮಾತೆರ್ಲ ಸಹಕಾರ ನಮ್ಮ ಕಂಗಿನವನ ವಿಜಯ್ ಕುಮಾರ್ ಜಿ ಅಪ್ಪ ಅಮ್ಮನ ಸಹಕಾರ ಬ್ರದರ್ಸ್ ಸಹಕಾರ ಪೂರ ಫ್ಯಾಮಿಲಿ ಸಹಕಾರ ಕಟ್ಟಿಯಾರು ಇತ್ತ ಈರೇ ಒಂಜಿ ಇರುತ್ತೆ ಯಜಮಾನ್ರ ಅದು ಕೂಟಗ್ ಅಲ್ಪನೆ ಇಪ್ಪಾರು ಈ ಒಂಜಿ 4-5 ವರ್ಷದ ದಾದಾಪುರ ಲರ್ನಿಂಗ್ ಮಲ್ತಾರೆ ಸರ್ ಲರ್ನಿಂಗ್ ಮಸ್ತ್ ಉಂಡು ಸರ್ ಐತೆ ಎಕ್ಸ್ಪ್ಲೈನ್ ಮಲ್ಪುನಂದ ಇತ ಎಂಕುಲು ಇಂಪಾರ್ಟೆಂಟ್ ರಡ್ ಮೂಜಿ ಪನ್ಪುನ ಎಂಕುಲು ಏತ್ ಎಂಕುಲು ಕಂಬಳ ಪೋದಾನಗನೆ ಎಂಕ್ಲೆ ಗೊತ್ತಾಪುಂಡು ಕಂಬಳಡ್ ಒಂಜಿ ಅಂತ ಏನಂತ ಪಂಡ ಆ ಏತ್ ನಿಷ್ಠವಾದಿತ್ತೇನ ಏತ್ ಸೀದ ಇತ್ತೇನ ಆ ತಾಯಿಗೆ ಯಶಸ್ಸು ಜಾಸ್ತಿ ಖಂಡಿತ ಅವು ಒಂಜಿ ಎನ್ನ ಮನಸಾರೇನು ಒರಿಯಾಗ ಹರ್ಟ್ ಆಂಡ ಕಂಬ್ಲಾಡ್ ಒರಿಯಾಗ ಎದುರ್ದ ಟೀಮ್ ದಾಯಗ ದಿಪ್ಪು ಏರೆಗ್ಲ ಕಂಬ್ಲಾಡ್ ಹರ್ಟ್ ಮಲ್ತೆಂಡ ಹಾಗೆ ಕಂಬ್ಲಾಡೇ ತಿಕ್ಕೊಂಡವು ಇನ್ನಿತ ನೋಟದ ಮಂಡದ ಏರಾದ್ ಮಲ್ತನ ಏರಾಗ ತಿಕ್ಕುನತ್ ಇನ್ನಿತ ಆನೆ ಮಲ್ತನ ಆನೆ ತಿಕ್ಕೊಂಡ ಅಂಚದವು ನಿದರ್ಶನ ಸೊ ಅಂಚದ ನಮ್ಮ ಏತ್ ಆನೆಸ್ಟ್ ಆದಿಪ್ಪು ಅನ್ನ ಅವನ್ ಆಸ್ ಎ ಸ್ಪೋರ್ಟ್ಸ್ ಸ್ಪಿರಿಟ್ ದೆತ್ತೊಂದು ನಮ್ಮ ಒಂಜಿ ಅವಳು ದೆತ್ತೊಂಡಂಡ ಖಂಡಿತ ಇನಿತ ಎಂಕ್ಲೆನ ಬಾರ್ಗಿ ಏತು ಸಮಯ ಪಾರ್ವೆ ಅತ ಎಂಕುಲು ಏತು ವರ್ಷ ಏರು ಕಟ್ಟು ಒಂದು ಏರೆಗ್ಲೆ ಗೊತ್ತುಂಚು ಅಂದೆ ಬಟ್ ಇತ್ತನಾತ ದಿನಟ್ಟು ಎಂಕ್ಲೆನ ಎದುರಾಳಿ ಟೀಮ್ ದೊಟ್ಟುಗುಲ ಎಂಕ್ಲೆನ ಮಾತೆರ್ನೊಟ್ಟುಗುಲ ಎಂಕ್ಲು ಏತ್ ಆತ್ಮೀಯರಾದಿತ್ತಂಡ ಅವೇ ಎಂಕ್ಲೆಗೆ ಎಂಡ್ಗೆ ಎಂಕ್ಲೆಗೆ ಅವೇ ತಿಕ್ಕುನು ಬೊಕ್ಕದಾಲ ತಿಕ್ಕುಜಿ ಇತ ಸ್ಪರ್ಧೆ ಇತ ಎಕ್ಸಾಂಪಲ್ ಇತ ಪನ್ಪುನು ಎಡ್ಡೆ ಫೈಟ್ ಕೊರ್ದು ಎಂಕುಲು ಪೂರ ಸೋತ ಅಂದ ಆನಿದ ಒಂಜಿ ಎಮೋಷನ್ ಬೇತನಿಪ್ಪು ಬೊಕ್ಕ ಅವಳು ನಮ್ಮ ಐನ ಅವಳು ತೋಜಪ್ಪ ಅಂದೆ ಇದೇ ಬತ್ತದ ಇನ್ನೊಂದು ಕರೆಕ್ಟ್ ಅನಲೈಸ್ ಮಲ್ತದೆ ಅಂದ್ರೆ ದಾದ ಆಂಡವಲ್ ದಾದ ಒಕ್ಕಡೆ ಅಲ್ಪ ಡಿಸಿಷನ್ ನಮ್ಮ ಕರೆಕ್ಟ್ ಪೂರ ನಮ್ಮೊಂಚೂರು ಪಾತಿರ್ನು ನಮ್ಮೊಂಚೂರು ರ್ಯಾಶ್ ಆಪುನು ಅವು ಪೂರ ಅಂಡ ಅವು ಆಪುಜಿ ಅವು ಈಗ ಬಂಗಾಪುಡು ಐಕ್ ಬೆಟರ್ ನಮ್ಮ ಇನ್ನು ಬತ್ತದ ಇನ್ನು ಕರೆಕ್ಟ್ ಇತ್ತೆ ತುಲೆ ಇತ್ತೆ ಲೇಟೆಸ್ಟ್ ಟೆಕ್ನಾಲಜಿ ನಮ್ಮ ಪೂರ ಉಂಟು ಲೇಸರ್ ಬತ್ತಂಡ ಫೋಟೋ ಫಿನಿಶಿಂಗ್ ಬತ್ತಂಡ ಒಲ್ಪ ದಾದ ನಮ್ಮ ಏರು ದಾದ ನಮಗ್ ಗೊತ್ತು ನಮ್ಮ ಅವಳು ತೂಪುಜ ಒರಿ ಪನ್ಪೆ ಇಂಚ ಆಂಡ್ ಮರೆ ಅಂಚ ಆಂಡ್ ಅರ್ ಬುಡ್ನಾಗ ಸರಿ ಬುಡ್ಜೇರು ಮಾದದ್ ಬುಡ್ಪನೆ ಸರಿ ಬುಡ್ಜೇರು ನಮ್ಮ ಅವಳು ಆ ಮೂಮೆಂಟ್ ನಮ್ಮ ಟ್ರಸ್ ಬಲ್ಪ ಗೊತ್ತಾಡಿದೆ ಕೆಲವು ಸರ್ತಿ ಇತ್ತ ಎಂಕ್ಲೆನ ಜವನ್ ಇರ್ಲ ಕೆಲವರು ಪನ್ಪೇರು ಮಾದ ಬುಡ್ಪನ ಸರಿ ಯಾನು ಒಂಜೆ ಪನ್ಪುನು ಅವಳು ಒಂಜಿ ಪಾತೇರು ಹೊಡ್ಚಿ ಏನಿತ್ತಂದಲ್ಲ ನಮ್ಮನ ಎಂಕ್ಲೆನ ಟೀಮ್ ಎಲ್ಲಿಯ ಎಡ್ಮ ಒರಂಬ ಜನ ಓರಿಲ್ಲ ನಮ್ಮ ಏರೆಡಲ್ಲ ನಮಕ್ ಹರ್ಟ್ ಮಲ್ತದ ಪಾತೇರನೆ ಇಂಚಿ ಎಂಚಿನ ರಾಂಗ್ ಅಂಡಲ್ಲ ಬೊಕ್ಕ ತೂಕ ಅಕ್ಲೇಡ್ ಎಕ್ಸ್ಪ್ಲೇನ್ ಮಲ್ತ ಪನ್ಕ ಐಕದಲ್ಲ ನಮಕ್ ಇಂಚ ಆತ ನಂದು ಐಕ್ ನಮ್ಮ ಅವಲೇ ನಮ್ಮನ ಐನ ನಮ್ಮ ಅಗ್ರೆಸಿವ್ ಮಲ್ತದ ನಮ್ಮನ ಎಮೋಷನ್ ಅವಳು ಮಾತ ತೊಜಪಾಂಡ ಅವು ಪೂರ ಸರಿ ಆತಂದು ಯಾನ್ ಪನ್ಪು ಒಂಜಿ ಅವು ಬೊಕ್ಕ ಏತ ಹಾನೆಸ್ಟ್ ಆದಿತ್ತಂಡ ಐಕ್ ಯಶಸ್ವಿ ಖಂಡಿತ ಉಂಡು ಸರ್ ಖಂಡಿತ ಅಕ್ಲೆಗೆ ಮಾದಾದ ಉಡ್ಪನ ಅಕ್ಲೆ ಇರಿ ಎನ್ನ ಎನ್ನ ಟೀಮ್ ದಕ್ಲೇಡ್ ಇರಿ ಏರೆಡಲ್ಲ ಡೈರೆಕ್ಟ್ ಅತ್ತನ ಇಂಡೈರೆಕ್ಟ್ ಅದಕ್ಕೆ ಯಾನ್ ಅಕ್ಲೇಡ್ ಅವಳು ಪಾತೇರ್ನೆ ಇಚ್ಚಿ ಗೊತ್ತಾಂಡತೆ ಅಕ್ಲೇನ ಎಕ್ಸ್ಪೀರಿಯನ್ಸ್ ಇತ ಯಾನ್ ಅಕ್ಲು ಬೆಸ್ಟ್ ಲೇರ್ನ್
ಪಂಡ್ ಎನ್ನ ಟೀಮ್ಗೆ ಏನ್ ಸೇರ್ಸೋದು ಗೊತ್ತಾಂಡತಿ ಅಕ್ಲೆಗೆ ಏನು ಫ್ರೀಡಮ್ ಕೊರೋಡು ಅಕ್ಲೆಗೆ ಎಂಚ ಇತ ಯಾನ್ ಮದ ದೂಡ್ಪನಾರ ಅಕ್ಲೇನ ಒಂಜಿ ಓನ್ ಇಪ್ಪುಂಡಿತಿ ಯಾನ್ ಒಂಜಿ ಇನ್ಪುಟ್ಸ್ ಕೊರೋಲಿ ಅಕ್ಲೆಗೆ ಬಟ್ ಎನರ್ಜಿ ಜಾಸ್ತಿ ಅಕ್ಲೆ ಎಕ್ಸ್ಪೀರಿಯನ್ಸ್ ಇತ ಮಾಧವ್ ದೂಡ್ಪನ ಸತ್ ಸೇರಿ ನಮ್ಮ ಕಡ್ಪಾಡಿ ಶೇಖರ್ ಜುಜ್ಜಿರ ದಿವಾಕರ್ ಎನ್ನ ಏಜ್ ದಾತ ಅಕ್ಲೆಗೆ ಜಯಕರ ಪುರ ಎಕ್ಸ್ಪೀರಿಯನ್ಸ್ ಉಂಟು ಎನ್ನ ಏಜ್ ಕಮಲದ ಎಕ್ಸ್ಪೀರಿಯನ್ಸ್ ಉಂಟು ಯಾನ ಉಲ್ಬೋದು ಅಕ್ಲೆಗೆ ಇಂಚ ಮಲ್ಪುಲೆ ಅಂಚ ಮಲ್ಪುಲೆ ಅಂತ ಯಾನ ಎನ್ನ ಒಂಜೆ ಏನ ಅಕ್ಲೆಗೆ ಸಜೆಷನ್ ಇಪ್ಪನ್ ಮಂಡ ಡ್ರಿಂಕ್ಸ್ ಒಂಜಿ ಮಲ್ಪೊಡ್ಚಿ ಎನ್ನ ಟೀಮ್ ಒಂಜೆ ಎನ್ನ ಕಂಡೀಷನ್ ಏನಿಪ್ಪ ಪಂಡ ಡ್ರಿಂಕ್ಸ್ ಒಂಜಿ ಮಲ್ತದ ಕಮಲಗ್ ಬರೋಡ್ ಎನ್ನ ಅವೇ ಒಂಜಿ ಎನ್ನ ರಿಕ್ವೆಸ್ಟ್ ಆಗ್ಲೇಡ ಒಂಜಿ ಆಪೆ ಇತ ಎನ್ನ ಇಟ್ಟು ಒಂಜಿ 2-3 ಜನ ಅಂಚಿಂಚ ಆಯ್ಡಲ್ಲ ಎನ್ನ ಒಂಜೆ ಟಾಪಿಕ್ ಗೆ ಏನ್ ಅಕ್ಲೇನ ಒಂಜಿ ಬರೋಡ್ಚಿ ಎನ್ನ ಟೀಮ್ ಬರೋಡ್ಚಿ ಮುಂದೆ ನೈಕೆ ಯಾಪಂಡ ಡ್ರಿಂಕ್ಸ್ ನಮ್ಮ ಡ್ರಿಂಕ್ಸ್ ಪಾಡನಗ್ಲಿಗೆ ಅವಳು 2 ದಿನ ಉಂತಾರೆ ಆಪುಜಿ ಡ್ರಿಂಕ್ಸ್ ಪಾಡ್ದು ನಮ್ಮ ಅವಳು ಎಂಚಿನ ಏರ ಎನ್ನ ಟೀಮ್ಗೊಂದು ಪನ್ಪುನ ಅತ್ತೇನ್ ಬೇತ ಟೀಮ್ಗಳು ಅಂಚೆನೆ ನಿಖಲ್ ಡ್ರಿಂಕ್ಸ್ ಮಲ್ತದ ಅವ್ಳು ಏರು ಬಿಡ್ಪುನು ಆಯ್ ಲಕ್ಷ ಖರ್ಚು ಮಲ್ತದ ಬರ್ಪುನು ಅವಳು ಪರಂದನೆಗೆ ಸರ್ತ ಉಂತಾರೆ ತೀರುಚಿಗೆ ಪರ್ನೆಗೆ ಅವಳು ಉಂತಾರೆ ಸೊ ಅವನ್ ಏನ ಹಾಕ್ಲಿಕ್ಕೆ ಪನ್ಪೆ ಬೊಕ್ಕ ಹಾಕ್ಲಿಕ್ಕೆ ಬೊಕ್ಕದಲ್ಲ ಇಂಕ್ಲೆ ವಿಶೇಷದಾದ ಇಂಕ್ಲೆ ಹಾಕ್ಲಿಕ್ಕೆ ದಾಲ ಪನ್ಪುಜೆ ಬಟ್ ಒಂಜಿ ಸಿಂಪಲ್ ಆದ ಡೀಸೆಂಟ್ ಆದ ಇಪ್ಪುಗ ಅಂದ ಇತ್ತನಾತ್ ವರ್ಷ ನಮ್ಮ ಒಂಜಿ ಅವಳು ನಮ್ಮ ದಯಪಂಡ ತುಲೆ ಸರ್ ನಮ್ಮ ಇತ್ತ ಪೂರ ಕೋಡಿದಲ್ಲ ಗಂಧ ಅವು ಪೂರ ಪತೊಂದು ಪೋಪುನು ಖಂಡಿತ ಆ ಕರೆಕ್ ಆ ಸ್ಥಳದ ಮಹಿಮೆ ಮಸ್ತ್ ಇಪ್ಪುಂಡು ಸರ್ ಮಸ್ತ್ ಇಪ್ಪುಂಡು ಏನ್ ಗೊತ್ತಾಗತ್ತೆ ಆ ಸ್ಥಳದ ಮಹಿಮೆ ಮಸ್ತ್ ಇಪ್ಪುಂಡು ಆ ಕರೆಕ್ ಮಾತಿರ್ನೆಲ್ಲ ಗೋಡ್ದ ಗಂಧ ಅಂತ ಪಾಡುವಿರು ನಮ್ಮ ಅವಳು ಪೂರ ನಮನ ಈ ದರ್ಪ ಗಿರ್ಪ ಪೂರ ನಮ್ಮ ಅವಳು ತಜಪ ಅಂತ ಅವು ಆಪುಜಿ ಅವಳು ನಮ್ಮ ಒರಿಯಾಗ ಒಂದು ಮಲ್ಪರ ಬಲ್ಲಿ ಸೊ ಅಂಚದ ಯಾನ ಏನಂದ್ ಮಲ್ಪ ಬಿ ಹಾನೆಸ್ಟ್ ಕರೆಕ್ಟ್ ಸರ್ ಪೂರ ಎಕ್ಸ್ಪೀರಿಯನ್ಸ್ ಇನ್ ಬಂಡರ್ ನಕ್ರ ಜಯಕರ್ ಮಡಿವಾಲ್ರನ ರೋಲ್ ದಾದ ಸರ್ ನಿಕ್ಲ ಟೀಮ್ ಜಯಕರ್ ಮಡಿವಾಲ್ ದಾದೇಚಿ ಅರೆ ಆಕ್ಚುಲಿ ಇಂಕ್ಲೈನ ಏರು ಲಕ್ಕವನ ಪೂರ ಆರು ಬಟ್ ಬೋಯ್ಸರ್ತಿ ಇಂಕ್ಲ 2 ಜನ ಪಂಡ 6 ಪೀರಿಯಡ್ ಒಂಚೂರು ಅಲ್ಪ ಪಂಡ ಅಕ್ಲೆ ಪೂರ ಎಕ್ಸ್ಪೀರಿಯನ್ಸ್ ಉಂಟು ಇಂಚ ದಾದ ಅಂತ ಆರೆ ಇಂಕ್ಲನೆಟ್ಗೆ ಮಸ್ತ್ ಇನ್ಪುಟ್ ಪೂರ ಕೊರ್ಪೆರ ಅಂತ ಜಯಕರ್ ಮಡಿವಾಲ್ ಬೊಕ್ಕ ಕಟ್ಪಾಡಿ ಶೇಖರನ್ನೇ ಬೊಕ್ಕ ಉಜ್ಜಿರ ಅಕ್ಲು ಪೂರ ಡೀಸೆಂಟ್ ಅಕ್ಲು ಗೊತ್ತಾಗುತ್ತೆ ಬಾರಿ ಡೀಸೆಂಟ್ ಅಕ್ಲೆಗೆ ಪೂರ ಕೊಡಿಡ್ಲ ಮರ್ಯಾದೆ ಉಂಟು ಕಮ್ಲಾಡಿ ನಿಗೋಡಿ ಮರ್ಯಾದೆ ಪುನಾನೆ ಮಲ್ಲ ಅಂದ್ ಇತ ರೆಫ್ರಿನ ಅಕ್ಲಾಡು ಮಕ್ಲಾಡು ಅಕ್ಲೆಗೆ ಒಂಜಿ ಒಂದುಂಟು ಸೊ ಎಂಕ್ಲೆಗೆ ಅಕ್ಲು ಹೊಂದಾಣಿಕೆ ಆಪೇರು ಗೊತ್ತಾಗುತ್ತೆ ಅಂತ ಎಂಕ್ಲೆಗೆ ಹೊಂದಾಣಿಕೆ ಆದ ಎಂಕ್ಲು ಅಕ್ಲೆ ನೊಟ್ಟು ಗುಲ್ಲ ಈ ಸರ್ತಿಲ್ಲ ಎಂಕ್ಲು ಅಕ್ಲೆ ನೊಟ್ಟು ಗುಲ್ಲ ಸೊ ಬಟ್ ಅಕ್ಲು ದುಂಬು ಪೂರ ಬೆಟ್ರನೆ ಟೀಮ್ ಬಿಡಿತಾನೆ ಅಂಚದ ಎಂಕ್ಲು ಅಲ್ಪಾಡ್ದು ಎಂಕ್ಲೆನ ಅಕ್ಲೆ ಕಾಂಟ್ಯಾಕ್ಟ್ ಪೂರ ಸೊ ಅಂಚದ ಎಂಕ್ಲು ಕಂಟಿನ್ಯೂ ಮಲ್ದ ಸರ್ ಇತ್ತ ಇಂಚಿಪ ಕಂಬಳಡ ಒಂಜಿ ಹೊಸ ರೋಲ್ ಕ್ರಿಯೇಟ್ ಆತುಂಡು ಏರು ಲಕ್ಕಾಪನ ಬಂಡ ಕಂಡುನತ್ತು ಬೆಟ್ರೆಲ್ಲ ಬಂದಿತ್ತಾರೆ ಬೋಯ್ಸರ್ತಿ ನಿಕ್ಲ ಟೀಮ್ ಉಡ್ಲ ಬಂಡ ಬಾರಿ ಡಿಮ್ಯಾಂಡ್ ಉಂಟು ಸರ್ ಬಂಡ ಇತ್ತೆ ಅಕ್ಲು ಸಾಲ್ ಬಂದಾಗ ಆ ಟೀಮ್ ಜರ್ಸಿ ಮಾಡಿ ರೆಡಿ ಆಗುದಿಲ್ಲ ನಂದಲಿಕೆ ಆಕಾಶ ಎಕ್ಸ್ಪರ್ಟ್ ನೋಟಿಸ್ ಮಾಡ್ತಾರ ಅವನಿಗೆ ಹೊಸ ರೋಲ್ ಕ್ರಿಯೇಟ್ ಆತುಂಡಿತ್ತೆ ಗೊತ್ತು ಜೋ ದಾದ ಏನಂತ ಗೊತ್ತು ಬಟ್ ಅಕ್ಲು ಬಂದ್ಪೇರೆ ಏನಂದ್ ಪಂಡ ಇತ್ತ ಗಿಡಪ್ಪನಾಯ ಆಯ್ ಪೆಟ್ಟ ಹಾಕದೆ ಆ ಬುಡ್ಪು ನೇರಿಗೆ ಒಂಚೂರು ಅಲ್ಲ ಚಪ್ಪೆ ಮೀನಿ ಎಲ್ಲ ಒಂಚೂರು ಐನ್ ಅಲರ್ಟ್ ಮಲ್ಪರ ಎಂದು ಸ್ಟಾರ್ಟ್ ಮಲ್ದನ ತೋಜುಂಡು ಅವು ಈತ ಒರಿ ಐನ ಒಂಜಿ ಅವನಿ ದುಂಬದಕುಲು ರೂಲ್ಸ್ ಉಂಡತಿ ಆ ರೂಲ್ಸ್ ನೇ ಜನಕುಲು ಫಾಲೋ ಮಲ್ತೊಂದು ಪೋಪುಂಡು ಕೆಲವು ಸರ್ತಿ ಚೇಂಜ್ ಮಲ್ಪರ್ ಈರಂಜಿ ಪಂಡ ಅನ್ಬಾರ ಒಂಜಿ ವರ್ಷ ಸರ್ತಿ ಬೆದ್ರಾಡ್ ಎಂಗ್ಲು 20 ನಗೆ ಎಂಗ್ಲು ಕುದಿಯ ಒಂದಿತ್ತಂಡು ಬೆದ್ರಾಡ್ ಕುದಿಯಾರ ಸೆಷನ್ ಯಾರು ಪೂರ ಮಸ್ತ್ ಬಿಲಿ ಮಲ್ಪುಜೇರು ಗೊತ್ತಾಂಡದೆ ಪೂರ ಬಿಲಿ ಮಲ್ಪುಜೇರು ಆರು ಒಂದಿನ ಕುದಿಯ ಒಂದುಂಡು ನಾರ್ಮಲಿ ಜತ್ತಿ ಕರೆಕ್ಟ್ ಜತ್ತದ ಅಂಚಿಡ್ದು ಗಿಡ ಒಂದು ಬರ್ಬಂದು ಸರಿ ಕರೆಕ್ಟ್ ಮೇರೆ ಈ ಕರೆಕ್ಟ್ ರೆಡಿ ಒಂದಲ್ಲ ಕುದಿ ತಪ್ಪಕ ರೆಡಿ ಒಂದಲ್ಲ ಮೇರ್ ಬಂಡೇರಿ ಈ ಕರೆಕ್ಟ್ ಗಿಡಲೆ ಈ ಕರೆಕ್ಟ್ ಜಪ್ಪಲೆ ಈ ಕರೆಕ್ಟ್ ಗಿಡ ಒಂದಲ್ಲ ಆರ್ ಬಂದ ಒಬ್ಬರ ಏರ್ ಮಲ್ದೇರ ಅವು ಏನಕ್ಕೆ ಮಲ್ದೇರ ಗಿಡದೇ ಬರ್ತನೆ ಅಂಚ ಕಂಪ್ಲೀಟ್ ಅಂಚ ಪ್ರಾಕ್ಟೀಸ್ ಉಂಟು ಅಂಚನೆ ಏನಕ್ಕೆ ಮಲ್ದೇರ ಐಕೊಂಜಿ ಐಕೆ ಏನಲ್ಲ ಒಂಜಿ ಇಪ್ಪು ಗೊತ್ತಾಂಡತೆ ಎಂಚಿನಂಡಲ್ಲ ಇಪ್ಪಂದೆ ಒಟ್ರಾಶಿ ಮಾತಾಡ್ಲ ಮಲ್ಪೇರ ಐಕೆ ಏನಡೆ ಅವು ಎಂಗ್ಲೆಗಂತೂ ಗೊತ್ತುಜ್ಜಿ ಸೊ ಅಂಚ ಎಂಕುಲ ಫಾಲೋ ಮಲ್ಪನ ಅಂತ ಎಂಕುಲೈನ ಇತ್ತದಕುಲ ಎಂಕುಲೈನ ಚೇಂಜಸ್ ಮಲ್ಪರೆ ಆಪುಜಿ ಎಂಕುಲೈನ ಆಯ್ನಾತ ಅಕ್ಲು ಪಂಡ ಎಕ್ಸ್ಪೀರಿಯನ್ಸ್ ಅಕ್ಲು ಇಪ್ಪೇರು ಎಂಕುಲಂಜಿ ಹೊಸ ಬೇರೆ ಕಂಪ್ಲೇಂಟ್ ಎಂಕುಲು ಇತ್ತ ಜಸ್ಟ್ ಅಂಬೆ ಕಾಲ್ದು ಇವೊಂದುಲ್ಲಾತೆ ಸೊ ಎಂಗ್ಲೈನ ರೂಲ್ಸ್ ಎಂಗ್ಲೈ ಮಲ್ಪರ ಇಷ್ಟಲ್ಲ ಇಜ್ಜಿ ಎಂಕುಲು ಮಲ್ಪುಲ್ಲ ಇಜ್ಜಿ ಏರ್ ಮಲ್ತೇರ ಆ ರೂಲ್ಸ್ ಎಂಕುಲು ಸ್ಟಿಕ್ ಆದ ಫಾಲೋ ಮಲ್ತೊಂದುಲ್ಲ ಸರ್ ನಮಸ್ಕಾರ ಸುರೇಂದ್ರ ಶೆಟ್ರು ಪಂಡ್ಲೆ ಸರ್ ಪಂಡ ಈ ಸರ್ತಿ ನಿಕ್ಲು ಚಾಂಪಿಯನ್ ಆತಾರು ರೆಡ್ ಫಾತೆರ ಪಂಡ್ಲೆ ನಿಕ್ಲ ಟೀಮ್ ಬಗ್ಗೆ ನಿಕ್ಲ ಏರ್ಲೇನ ಬಗ್ಗೆ ಜಪ್ಪ ಬಾರಿ ಖುಷಿ ಚಾಂಪಿಯನ್ ಆತನೆ ಒಂದೊಂದೊಂದು ಬೊಕ್ಕ ಎಂಕಲ್ನ ಪೊಪ್ಪಮ್ಮನ ಆಕಲ್ನ ಆಶೀರ್ವಾದ
ಪೂರ ನಿಖಿಲ್ ಬ್ರದರ್ಸ್ ಎಲ್ಲ ಸಹಕಾರ ಎಲ್ಲ ಪೊಯ್ಸರ್ ಬಂದಿತ್ತೇವೆ ಆಗಲ ತುಂಬಾ ಆಗಲ ಆಡು ಮೇನತ್ತು ఒక ದೇವೇರ್ನ ಒಂದು ಖುಷಿ ಆತಂಡ್ ಅಂದ್ ಎಂಕುಲು ಬೇಗೋಡ್ ಒಂಜಿ 3-4 ವರ್ಷ ಒಂಜಿ ಚಾಂಪಿಯನ್ ಆಂಡ್ ಪಂಡ ಅವು ಎಂಕಲ್ನ ಒಂಜಿ ಖುಷಿ. ಹರೀಶ್ ಶೆಟ್ಟಿ ನಮಸ್ಕಾರ. ನಮಸ್ತೆ. ಕುದಿಕ್ಲ ಬರ್ಪಾರು ಇಪ್ಪಾರ ಅಲ್ಪ ಕಂಬಳಗ್ಲ ಬರ್ಪಾರು ಪನ್ಲಿ ಈರ್ನೊಂಜಿ ಅನುಭವ ಎಂಚಾಂಡ್ ಸೆಲೆಕ್ಟೆಡ್ ಕಂಬಳಗ್ ನಮಕ್ ಸ್ವಲ್ಪ ಮುಟ್ಟಾಪುಂಡ ಅಲ್ಪ ನಮ್ಮ ಅಟೆಂಡ್ ಆಪುಂಡು ಅಂದ್ ಎಂಕಲ ಟೀಮ್ ಪಂಡ ಮಸ್ತ್ ಎಲ್ಲಿಯ ಟೀಮ್ ಸರ್ ಗೊತ್ತುಂಡು ತೂದಿಪ್ಪಾರು ಬಾರಿ ಎಲ್ಲಿಯ ಟೀಮ್ ಎಂಕಲ ಇತ್ತನ ಟೀಮ್ ಮಾತ ಜನಕ್ಲು ಇತ್ತ ಸೆಲೆಕ್ಟೆಡ್ ಆದಿ ಒರಿದೇರು ಅಂದ್ ಪೂರ ಅಂಚೂರು ಅಂಚಿದ ಮಾತ ಎಲ್ಲ ಟೀಮ್ ಮಂಡಲ ಕ್ವಾಲಿಫೈಡ್ ಅಂಚಿನ ಸೆಲೆಕ್ಟೆಡ್ ಆದಿತ್ತ ಉಳ್ಳೇರು ಅಂದ್ ಇತ್ತನ ಇಟ್ಟು ಬೆಸ್ಟ್ ಟೀಮ್ ಆದ್ ಉಳ್ಳೇರು ಅಂಚ ಅಂದ್ ಎಂಕಲ್ನ ಪಂಡ ಹೆಚ್ಚು ಡಿಸ್ಪ್ಲೇ ಹಾಕುನ ಆರೆ ಪೂರ ಸೂರ್ಯಶ್ರೀ ಟೀಮ್ ದ ಪಿರಾಡ್ ಕೆಲಸ ಇರ್ಲ ಇಪ್ಪಾರು ಬರ್ಪಾರು ಪೂರ ಕರೆಕಾರ್ ಜಪ್ಪೇರಿ ಇರ್ಲ ದಂಡೆ ಡಿಪ್ಪಾರು ತೂಪೇನ್ ಬತ್ತಂಡ ಎಂಕಲ್ ಪಿರಾಡ್ ಕೆಲಸ ಮಲ್ಪುಂಡು ಜಾಸ್ತಿ ಪಿರಾಡ್ ಒಂಜಿ ಸಪೋರ್ಟ್ ಮಲ್ಪ ಬೊಕ್ಕ ಎದುರುಪೋದು ಆಯಡ್ ನಮಲ್ಪುಡು ಇತ್ತ ಒಂಜಿ ಟೀಮ್ ಆತು ಇರಗಿತ್ತೆ ಒಂಜಿ ಮಸ್ತ್ ಡಿಸ್ಪ್ಲೇ ಓಡ್ನಂಡ ಐತ ಪಿರಾಡ್ ಎಲ್ಲಿಯ ಅವು ಪಂಡ್ ಮಸ್ತ್ ಕೆಲಸ ಲಿಪ್ಪು ಗೊತ್ತಾಪುಜಿ ಪೂರ ಕೆಲಸ ಲಿಪ್ಪುನ ಐತ ಇರುನು ರೆಡಿ ಮಲ್ಪೋಡು ಪತ್ತುಡು ದಪ್ಪ ಓಡು ಐನು ವಾಕಿಂಗ್ ಮಲ್ಪೋಡು ಇನ್ನು ಇಂಚಿನ ಪೂರ ಟೀಮ್ ಉಲೆಗೆ ಮಸ್ತ್ ಕೆಲಸ ಇಪ್ಪುಂಡು ಉಲೆತ್ತುಲ ಇಡು ಅಂಚಿನ ಇನ್ ಪೂರ ಎಲ್ಲಿಯ ಮಾತ ಎಂಕುಲ್ ಮಾತ ಸೇರ್ದು ಪೂರ ಮಲ್ತೊಂದಿಪ್ಪು ಎಂಕಲ್ನ ಟೀಮ್ ದ ಒಂದು ಪೇಮೆಂಟ್ ಅವು ಒಂದು ಮಾತ ಎಂಕುಲ್ ಮಾತ ಎಂಕುಲ್ ಮಾತ ತೂಂದಿಪ್ಪು ಅನ್ನ ಪೋಯ್ ಸರ್ತಿ ಪಾತ್ರ ಬಂದಿತ್ತಾರೆ ಇರ್ನ ಅಮ್ಮನ ಉಮೇದು ಆತ ಇದಂಡಲ್ಲ ಬೊಲ್ಪು ಲಕ್ಕದ ನಿಗ್ಲೆ ಫೋನಾಗ ರೆಡಿ ಮಲ್ತ ಬರ್ಪ ಒಣಸಗ ಪೂರ ಮಾತ ಸ್ಪೆಷಲಿ ಜೋಕುಲೆಗೆ ಇಂಚಿನಂದು ಪಂಡಂದ ಇಂಕುಲ್ ಒಂಜಿ ಅಪ್ಪೆಮ್ಮನ ಒಂಜಿ ಒಂದು ಅಗುಲು ಖುಷಿ ಪಡೆವುಡು ಇಂಕುಲ್ ಬೊಕ್ಕ ಅಪ್ಪೆಮ್ಮಗೆ ಇಂಕುಲ್ ದಾದ ಕೊರ್ರೆ ಸಾಧ್ಯ ಉಂಡು ಪಂಡ ದಾಲಕ್ಕೆ ಅಗುಲು ಅಗಲನಿ ಮಲ್ತೊಂದು ಅಗಲ ಟುಳ್ಳೇರು ಅಂಡ ಓಕೆ ಅಗಲೊಂಜಿ ಸೀನಿಯರ್ ಸಿಟಿಜನ್ ದ ಏಜಿಡ್ ಎಂಕುಲು ಒಂಜಿ ರಡ್ಡು ಏರು ಕಟ್ಟದು ಅಗಲ ಒಂಜಿ ಪುದಾರ ಶಾಶ್ವತವಾದ ಒಂಜಿ ಇಪ್ಪೋಡು ಜೋಕುಲು ಅಪ್ಪೆಮ್ಮನ ಪುದಾಡು ನಾನು ಎಂಕಲ್ ಎಂತದ್ದು ಬೇತೆಲ್ಲ ನಂಚೇನೆ ಈ ನಿಖಿಲ್ ಯಂಗ್ ಜನರೇಷನ್ ನಿಖಿಲ್ ಅಂತೂ ಎಲ್ಲ ಎಂಕಲ ಜೋಕುಲು ಎಂಕಲ ಸ್ಫೂರ್ತಿ ಒಂದುಂಡು ಎಂಕಲ ಬ್ಯಾಚ್ ಇಡೆ ಮತ್ತೆ ರೆಡಿ ಒಂದು ಅವೇ ನಿಖಿಲ್ ಒಂಜಿ ಪ್ರಾಮಾಣಿಕ ಪ್ರಯತ್ನಕ್ಕೆ ದೈವರ ಕೊರ್ನ ಪಾಲ ಸಪೋರ್ಟ್ ಪೂರ ಎಂಕಲೆಗ ನೆಟೆಲ್ಲ ಪೂರ ಉಂಡು ಎಂಕಲ್ನ ಏರುತ್ತ ಆಯ್ ಹುಡುಗೆ ಆಯ್ ಎಂಟೆ ಸಪೋರ್ಟ್ ಪೂರ ಅವೇ ಪಂಡಿತಿ ಎಂಕಲ ಬ್ಯಾಕ್ ಟೀಮ್ ಎಂಟೆ ಸೆಲೆಕ್ಟೆಡ್ ಸ್ಪೆಷಲಿ ಪೂರ ಬತ್ತದು ಐಕ್ ಆಯಲ ಪೂರ ಎಂಡಲ್ ಪೂರ ಮಲ್ಪುನಾಗ ಪೂರ ಎಂಕುಲ್ ಪೂರ ದೂರ ತೆರೆ ತನ್ನಂಡಲ ಆಯ್ ಪೂರ ಇನ್ನು ಇತ್ತಂಡಲ ಇಚ್ಚಿಂದಲ ಪೂರ ಒಂದು ಮಲ್ತೊಂದು ಪೂರ ಮತ್ತೆ ಎಂಗ್ಲೇ ಸಪೋರ್ಟ್ ಹಾಕೊಂಡು ಒಂಜಿ ರಡ್ಡು ಜನನು ಪಾತೊಂದು ಇತ್ತದ ಕಂಬಳ ಮಲ್ಪಲಕ ಮಾತ್ರ ಕಂಬಳ ಮಲ್ಪರ ಆಪಿನ ಅಂಚಿನ ಮತ್ತೆ ಕೆಲಸ ಕುಂತುಲೈಟ್ ಮುತ್ತು ಮಲ್ಪೋಡು ಪಾರ್ನಾಗ ಇರು ಆ ಇರುಕ್ ನಮ್ಮ ನ್ಯಾಯ ಕೊರೋಡು ಆ ನ್ಯಾಯ ಕೊರೋಡು ಅಂದ್ರೆ ನಮ್ಮ ಅಂಚಿನ ಕೆಪೇಬಲ್ ಟೀಮ್ ಎಡ್ಡೆ ಪಾರುಂಡು ಪನ್ನಗ ಕೆಲವು ಎರುಟು ಎಡ್ಡೆ ಪಾರುಂದು ಇಪ್ಪುವ ಬಟ್ ಐಕ್ ಅಲ್ಪ ಅಕ್ಲೆಗ್ ಪಾಪ ನ್ಯಾಯ ಕೊರ್ರೆ ಆಪುಜಿ ನ್ಯಾಯ ಕೊರ್ರೆ ಆಪುಜಿ ಇನ್ ದ ಸೆನ್ಸ್ ಎಡ್ಡೆ ಗಿಡ ಪಾರೆ ಆಪುಜಿ ಜನ ಜತೆ ತಿಕ್ಕುಜಿ ಜನ ಇಪ್ಪುಜಿ ಮಾದದ್ ಉಡ್ಪುನ ಅಕ್ಲೆ ಇಪ್ಪುಜೇರು ಸೊ ಅಪಾಗ ಎರು ಹೈಲೈಟ್ ಆಪುಜಿ ಎಡ್ಡೆ ಪೆಪ್ನಗ ದಾದನ ಎಂಗ್ಲೆನ ಒಂಜಿ ಮಾತೇರ್ನಲ್ಲ ಒಂಜಿ ಸಹಕಾರೋಡು ಮಾತೇರ್ನಲ್ಲಿ ಪನ್ನೆ ಆಕುಲ್ ಪನ್ಲಕನೆ ಬ್ಯಾಕ್ ಇತ್ತನೆ ಇತ್ತಾತ್ರ ಎಂಕುಲ್ ಫ್ರಂಟ್ ಉಲ್ಲ ಅಂತ ಅಂಚಾದ ಆಪುಂಡು ಇತ್ತ ಎಂಗ್ ಒರಿಯ ಒನ್ ಮ್ಯಾನ್ ಶೋ ನನದತೆ ನೋಟು ಮಲ್ಪರ ಆಪುಜಿ ಗೊತ್ತಾಂಡತೆ ಪೂರ ಐಕಲ ಎಕ್ಸ್ಪೆನ್ಸ್ ವಿಷಯ ಪಡ್ತದ ಬೊಕ್ಕದ ಜನಲ ತಿಕ್ಕುಜೇರು ಬೊಕ್ಕ ಇತ್ತ ಆತ ಟೈಮ್ ಬೋಡು ತುಲೆ ಈತ ಕಾಂಡೆ ಬರೋಡು ಅವಿನ ಎರು ಬುಡೋಡು ಎರು ಕೊನೋಡು ಟೆಂಪೋ ಅಡೆಮುಟೇರು ಎತ್ತೋಡು ಒಂಜಿ ರಡ್ಡದ ಸಮಸ್ಯೆ ಅಂತಪ್ಪ ಖಾಲಿ ಎರು ಕಂಬಳ ಬೋದು ಬರ್ಪುನೊಂದೊಂದು ಹತ್ತದ ಇತ್ತದ ದಿನೊಟ್ಟು ಇದೆ ಅವ್ಲು ಟೆಂಟ್ ಹಿಡ್ದು ಪತ್ತಿನ ಪಿರ ಬರ್ನ ಮುಟ್ಟಲ್ಲ ಇತ್ತ ಎಂಕುಲು ಏನಂದ್ ಪಂಡ ಎಂಕುಲು ಎರು ಪೋನಗಲ್ಲ ಎಂಕುಲು ಏರಂಡಲ್ಲ ಒಟ್ಟು ಪೋಪ ಪಿರ ಬರ್ನಗಲ್ಲ ಎಸ್ಪೆಷಲಿ ಎಂಕುಲು ಪಿರ ಬರ್ನಗಂತೂ ಎಂಕುಲು ಲಾರಿದ ಪಿರಾಡೆ ಬರ್ಕೊಂಡು ಜಾಗ್ರತೆ ದಾಯ ಪಂಡ ಅಕುಲ್ಲ ಪಾಪ ನಿದ್ರೆ ಕಚೇರಿ ತಿಪ್ಪೇರು ಅಂದ್ ಅಕುಲ್ಲ ನಿದ್ರೆ ಕಚೇರಿ ತಿಪ್ಪೇರು ಈ ರಡ್ಡು ದಿನ ಅದು ಪಿರ ಬರ್ನಗ ಆತ ಎರ್ಲು ಬತ್ತೊಂದು ಪಿರ ಬರ್ನಗ ಹೆಚ್ಚಾದ ಎಂಕುಲು ಯಾನಂತೂ ಹೆಚ್ಚಾದ ಇರುವ ಕಂಬಳ ಒಂದು 10-15 ಕಂಬಳ ಎಂಕುಲು ಎರ್ಲೆನ ಪಿರಾಡೆ ಬರ್ಕೊಂಡು ಇವನ್ ಗೆಂದಡಿ ಇವಡು ಸೋಪಾಡು ಪಿರಾಡೆ ಬರ್ಪುನು ಸೋತುಂಡಲ್ಲ ಬೇಜಾರಿಚ್ಚಿ ಎಂಕ್ಲಿನ ಏನ ಪಂಡ ಪೂರ ಜನಲ ಇಡೆಗೆ ಬರ್ಪುನು ಸೋತದಲ್ಲ ಇಡೆಗೆ ಬರ್ಪುನು ಎಂಕ್ಲಿನ ಒಂಜಿ ಟೀಮ್ ಒಂಜಿ ರೂಲ್ಸ್ ಏನಂತ ಪಂಡ ಮುಲ್ತುರ್ದೆ ಟೆಂಪೋಡ್ಲ ಒಟ್ಟಿಗೆ ಪೋಪುನು ಮುಲ್ತೆ ಬರೋ ಇಡೆಗೆ ಬರ್ತದೆ ಬೆಚ್ಚ ನೀರು ಎರುಕು ಬಯ್ಯ ಒಕ್ಕದ ಸೋತುನಡು ಬೊಕ್ಕ ತುಲೆ ಗೆಂದನಗ ಪೂರಲ್ಲ ಆಪುಂಡು ಆ ಎರು ಇತ್ತ ಬರ್ಪಿ ವರಗು ರೆಡಿ ಆವಡೊಂದು ಪಂಡ ಇಕ್ಕ ನಮ್ಮ ಆ ಕಮಲದಲ್ಲಿ ಪಡ್ದೆ ರೆಡಿ ಆವಡೆ
ಅವು ಅವಳು ಕಮಲದಲ್ಪ ಇನ್ನು ಸೋತು ಭೇಟಿ ಬಟ್ಟದು ಏರು ಬಿಡತ್ತದು ಕಾಡಾಪಡ್ದು ಮೂಲು ನಮ್ಮ ಮನದಾನಿ ಸೋಮರ ಅಂಚಂದ ಅಂಚಾಪುಜು ಸೊ ಎರು ಎಂಕುಲು ಬರ್ನಗನಿ ಒಟ್ಟುಗೆ ಬತ್ತದು ಮೂಲೈಕ ಬೆಚ್ಚ ನೀರು ಪಾಡ್ದು ಸೋಪಡು ಐಕ್ ಮಲ್ಲೆ ಜಪ್ಪ ಸೋಪಡು ಕೆಲವು ಏನ ಪಡ ಐಕ್ ಹುಷಾರ್ ಇಪ್ಪುಜಿ ಇದು ಎಂಕುಲು ಪೊಯ್ ಸರ್ತಿ ಕುದಿ ಮಲ್ಪನಾಗ ತೂಲೆ ಎಂಕುಲು ಕುದಿಟ್ಟು ಬಾರ್ಗಿ ನಾಲಾಯ್ ಬಿದೆ ಪಾಡೊಂದುಂಟು ನಂದು ಹುಷಾರಿತ್ತು ಜೈಕ್ ಪಾಪ ಹಾ ಅವು ಆತ್ ಕಮ್ಮಿ ಪಾರ ಚಾನ್ಸೇ ಇಜ್ಜಿ ಬಟ್ ಎಂಕುಲು ಅವು ನಲೆ ಸುತ್ತುಡು ಎಂಕುಲು ಉಂತಾಯ ಎಂಕುಲು ಮಾತೆರ್ಲ ಪಂಡೇರು ಇಜೋ ದಾದನ ಪ್ರಾಬ್ಲಮ್ ಉಂಡು ಬಟ್ ಅವು ಅಂಚ ಪಾರಂಡವು ಅಂಚ ಪಂಡದು ಎಂಕುಲು ಎರುನು ಹಾಕದು ನೋತದು ಬತ್ತನ ಅಂಚ ಹಾಪುಂಡೆ ಇದು ಸೊ ಎಂಕುಲು ನೇರು ಹಾಕುಲ್ನ ಇಜ್ಜಿ ಎಂಕುಲು ಏತ್ ಕೇರ್ ಆತೆ ಐನಾತ ಟೆಂಟ್ ದೋಲೆ ಎಂಕುಲು ಹೆಚ್ಚಾದ ಟೆಂಟ್ ದೋಲೆ ಪೋನು ಅವ್ರು ರೆಡಿ ಈ ವಾರ ಗತ್ತಿಂದಲ್ಲ ಎಂಕುಲು ಬರ್ಪೇವರೆಗ ಇರು ರೆಡಿ ಅವ್ಡು ಅಂತ ಇದು ಇತ್ತಲ್ಲ ಅಂಚನೆ ಎಂಕುಲು ಕಂಬಳ ಮುಗ್ಗಿನ ಇಡ್ಬೇಕಲ್ಲ ಐತ ಎಂಚಿನ ಉಂಡ ಅವೇನ ಡೈಲಿ ರೂಟೀನ್ ಎಂಕ್ಲೆನ ಸಾಂಕುನೆ ಎಂಚ ಉಲ್ಲೆ ಗೊತ್ತಾಣತೆ ಆನ ಸಪೋರ್ಟ್ ಹಿಡ್ದ ಹತ್ರ ಎಂಗ್ಲನ ಅರ್ಧ ಟೆನ್ಷನ್ ಅಲ್ಪ ವಿಜಯ್ ಕುಮಾರ್ ಹುಡುಗಿ ನಾನು ಮಸ್ತ್ ಸರ್ತಿ ಮಸ್ತ್ ವೇದಿಕೆ ಇಡ್ಲ ಬಂತೆ ಒಕ್ಕ ಇನ್ನೊಂದ್ ಬಂಡೆ ಎನ್ನ ಸುರುತ ಮೆಟ್ಲು ದೇತೊಂದನೆ ಎಂಗ್ಲನ ಒಂಜಿ ವಿಶೇಷ ಅನ್ನದ ಎಂಗ್ಲ ಸ್ಟೇಜ್ ಪೂರ ಜನ ಬಿಡತ್ತೀರಿ ಎಂಗ್ಲನ ಒಂಜವು ಯಾನ ಏನದ್ ಬಂಡ ಎನ್ನಟಿದ ಇಪ್ಪುನು ಒರ್ಂಬ ಜನ 7 ಜನ ಸ್ಟೇಜ್ ಪೋತೀರಿ 2 ಜನ ಹತ್ತು ಮನೆ ಡ್ರೈವರ್ ಪೋತೀರಿ ಪಕ್ಕದ ಕುಲ್ಲ ಪೋತೀರಿ 3-4 ಜನ ಪೋತೀರಿ ಬೈಂದ್ರಡೋರಿ ಬೇತೆ ಪೋತಿ ಬೆದ್ರಡೋರಿ ಅನ್ ಬೇತೆ ಕುಲ್ಲದ ಅಡವೇಡೋರಿ ಬೇತೆ ಕುಲ್ಲದೇರಿ ಬೊಕ್ಕ ಗುರುಪುರಡ್ ಬೇತೆ ಕುಲ್ಲದೆ ಸುರ ಬೇತೆ ದಯಪಂಡ ಅಗ್ಗುಲು ಇತ್ತನೇಟ್ ಎಂಗುಲು ಸರ್ ಎಂಕುಲು ಅಗ್ಗುಲು ಮಲ್ತದ ಕೊರ್ಪುನ ಎಂಕುಲು ಸರು ಮಲ್ಪುನ ಅತಿ ಗೊತ್ತಾನತೆ ಎಂಗುಲು ಅಗ್ಗುಲು ಕುಕ್ ಮಲ್ತು ಕೊರ್ನಿ ಎಂಕುಲು ಸರು ಮಲ್ಪುನ ಬೊಕ್ಕದ ಎಂಕುಲು ಐನ್ ಕಂಟಿನ್ಯೂ ಒಂದು ಮಲ್ಪನ ಆರ್ಗನೈಸ್ ಮಲ್ಪನ ಎಂಕುಲು ಮಲ್ಪ ಬಟ್ ಅಕ್ಲಿನ ಸಪೋರ್ಟ್ ಉಂಡತೆ ಐತೆ ಯಾನ್ ಏರುತ್ತ ಯಾನ್ ಅದೈಟ್ ಇನ್ವಾಲ್ವ್ ಆಪುಜಿ ಆಯ್ನ ಇನ್ವಾಲ್ವ್ ಆಪು ಆಯ್ನೆ ಯಾನಿತ ಈಗ ಬಾಕಿದ ದನಿ ತಗುಲು ದಿನ ಕೊಂಚ 10 ಸರ್ತಿ ಫೋನ್ ಮಲ್ಪನಗಳು ಇಪ್ಪೇರು ಬಟ್ ಯಾನಾಗಿ ಫೋನ್ ಮಲ್ಪನೆ ಇಜ್ಜಿ ಏರಕು ಪಾಡಿ ಏನಾಗಿ ಒಂಜಿ ಏನಂದ ಪಿದಾಯ ಒಂಜಿ ಕಟ್ಲ ಮಾರೆ ಐಕೊಂಜಿ ಕರೆಕ್ಟ್ ಒಂಜಿ ಪಿದಾಯ ಒಂಜಿ ಕಟ್ಲ ಆತ ಬೊಕ್ಕ ಏತ ಪಾಡಿಯನ ಇಂಜಿನ ಪಾಡಿಯನ ಎಣ್ಣೆ ಕೊರಿಯನ ಬೈ ಪಾಡಿಯನ ಇದ ಮುಟ್ಟಕ್ಕೆ ಏಮಂಡ ಆತ್ ಸಿನ್ಸಿಯರ್ ಅದು ಉಲ್ಲೆ ಗೊತ್ತಾಣತೆ ಆತ ಸಿನ್ಸಿಯರ್ ಅದು ಎಂಕುಲು ಏರ್ಲಾಲೆ ಆಯನ್ ಎಂಗ್ಲೇನ ಇಲ್ಲದ ಉಲಾಯ್ ಬರ್ಪುಜಿ ಬೊಕ್ಕ ಬೂರಲ ಮಲ್ಪೆ ಗೊತ್ತಾಣತೆ ಪೂರ ಹ್ಯಾಂಡಲ್ ಮಲ್ಪೆ ಇಲ್ಲದ ಉಲಾಯ್ ಎಂಜಾಯ್ ಬರ್ಪುಜಿ ಬೊಕ್ಕದ ಈರ್ನ ಎಂಗ್ಲೇನ ಫ್ಯಾಮಿಲಿ ಪ್ರತಿ ಒರೆ ನಟ್ಟುಗಳ ಇನ್ವಾಲ್ ಅದು ಉಲ್ಲೆ ಅವು ಎಂಗ್ಲೇನ ಒಂಜಿ ಕಂಬಳ ಎಂಗ್ಲೇನ ಒಂಜಿ 5 ವರ್ಷೋಡು ಅವು ಒಂಜಿ ಎಂಗ್ಲೆಗೆ ಒಂಜಿ ಹೆಡ್ಡೇಕ್ ಆತಜಿ ದೇವರ ದಯಟ್ಟು ಗಾಡ್ ಗಿಫ್ಟ್ ಗೊತ್ತಾಣತೆ ಕೆಲ ಕೊಟ್ಟಿಟ್ಟು ಇರುತ್ತ ಸಾಂಕುನ ಆಗಲ ಬಹುದುಜಿ ಪಾಪ ಮಸ್ತ್ ಜನ ಉಲ್ಲೇರು ಸರ್ ಮಸ್ತ್ ಎಡ್ಡೆ ಏರು ಪಾರ್ನೈಕ್ ಉಂಡತೆ ಎಡ್ಡೇರು ಪಾರ್ನೈಕ ಬಹುದು ಬೈಬಣ್ಣ ಜನ ಇಪ್ಪುಜಿ ಅವ್ರು ಗೊತ್ತಾಣತೆ ಎಂಕುಲು ಅವು ಒಂಜಿ ಎಂಗ್ಲೇನ ಒಂಜಿ ದಾದನ ಒಂಜಿ ಪುಣ್ಯ ಆಗಲ ಒಂಜಿ ಆಗ ಪಂಡ ಆಗ ಅವು ಬೇಲೆತ್ತು ಆಯನ ಒಂಜಿ ಹಾಬಿ ಆತನ ಗೊತ್ತಾಣತೆ ಆಯನ ಒಂಜಿ ಒಂಜಿ ನೋಟಿಸ್ ಎಡ್ಡೆ ನೋಟಿಸ್ ಏನ ಮಲ್ತನ ಪಂಡ ಆ 25 ಸರ್ತಿ ಕಿದ ದೆಕ್ಕುವಿ ಏರು ಪಿದ ಕಟ್ಟನಾಗಲ್ಲ ಎರ್ಲೆಂದ ಎಕ್ಕದ ಪಿದ ಕಟ್ಟುವಿ ಪಂಡ ಆತ ಏರು ಪಿದ ಇಲ್ಲ ನೀಟಿಪ್ಪೋಡು ಉಲ ಎಲ್ಲ ನೀಟಿಪ್ಪೋಡು ಅಪರ ಬಾರಿ ಕಮ್ಮಿ ತಿಕ್ಕು ಮುರಾಣಿ ಯಾರ ಇನ್ಸಿಡೆಂಟ್ ಆಂಡ್ ತುಲೆ ನಮ್ಮ ಬೇಲಾಡಿದಾರ್ನ ಇನ್ಸಿಡೆಂಟ್ ಆಂಡ್ ಐಟ್ಲ ಸೋಷಿಯಲ್ ಮೀಡಿಯಾಡ್ ಕಮೆಂಟ್ ಮಲ್ತೀರಿ ಅಕ್ಕುಲು ಬಂಜಿಗೆ ತಿನ್ಪೇರ ಬಾಯಿಗೆ ತಿನ್ಪೇರ ಅಂತ ಗೊತ್ತುಜಿ ಐಕ್ ಬಂದ್ಪೇರ ಆರ್ ಇನ್ಸೂರೆನ್ಸ್ ಕ್ಲೈಮ್ ಮಲ್ತೇರಂದ ಏರ್ ದಯಪಂಡ ಹೆಂಗ ಪರ್ಸನಲ್ ಅದು ಗೊತ್ತುಂಡು ಸರ್ ಆರ್ ಪೋಯ್ ಸರ್ತಿ ಎಂಕುಲು ಬಾರ್ಗಿ ಸೀನಿಯರ್ ಆನಗನೆ ಆರ್ ಅಪ್ರೋಚ್ ಆದಿತ್ತೇರು ಆರ್ನ ಬೇಲ್ ಅಡಿಗೋರ ಪಾಡ್ಗ ಎಂಕುಲು ಅದನಗ ಬೇತೆ ಇರುತ್ತೊಟ್ಟಿಗೆ ಟೈ ಅಪ್ ಆದಿತ್ತೇರು ಒಂಜಿ ರಾತ್ರಿ ಹೆಂಗ್ ಬೈಯಡ್ ಫೋನ್ ಮಲ್ತೇರು ಸರ್ ಇಂಚೆ ಬಂದುಲ್ಲೆ ಪಾತೇರ್ಗನಿ ನಮ್ಮ ಟೈ ಏನ್ ಪಂಡ ಇಂಚೆ ಆನ್ಯಾರ್ ಐಡ್ ಬೊಕ್ಕಾರ್ ಎಡ್ಡೆ ಪಾಪ ಈವನ್ ಯಾನ್ ಅದನಗಾರ ಹೆಂಗ್ ಒಂಜಿ ಮೆಸೇಜ್ ಪಾಡಿ ಸರ್ ಎನ್ನ ಇಂಚೆ ಎನ್ನ ಒಂಜಿ ಗೋವಾಡ ಒಂಜಿ ಹೋಟೆಲ್ ಪೋತುಂಡು ಅಂದ ಸರ್ ಇಂಚೆ ದಾದಾಂಡ ಮಲ್ಲೆಜಿ ನಾನು ಐನು ಮಲ್ಪೆ ಅಂಚೆ ಮಲ್ಪೆ ಬಟ್ ಮುರಾಣಿ ಮಾತ್ರ ಉಂಡದು ಯಾನ್ ಮೆಸೇಜ್ ಪಾಡ್ದೇನೆ ಅದಕ್ಕೆ ಫೋನ್ ಮಲ್ಪೋಡು ಎನ್ನಿ ಬಟ್ ಫೋನ್ ಮಲ್ಪರೆ ಆಯ್ತು ಅವು ಒಂಜಿ ಏರಿಯಾಗಳ ಅಂಚಿನ ಏರಿಯಾಗಳ ಬರ್ಲೇಬಲ್ ಐಟ್ಲ ಪನ್ಪೇರತ್ತೆ ಜನಕ್ಕುಲು ಆರು ಇನ್ಸೂರೆನ್ಸ್ ಕ್ಲೈಮ್ ಮಲ್ತೇರು ಅಂಚಿನಕ್ಲಿಗೆ ದಾದ ಪನೋಡು ಪನ್ಲೆ ನಾಗರಾಜ್ ಶೆಟ್ಟನ ನಾಗಣ್ಣನ ಮಾಣಿ ನಾಗಣ್ಣನ ಯಾನ್ ಗುರುಪುರಡ್ದು ದುಂಬು ಒಂಜಿ ಪೂರ ಕಂಬ್ಲಡ್ಲೆ ಏನಾರೇನು ಒಬ್ಸರ್ವ್ ಮಲ್ದ ಭಾರಿ ಸ್ಪೋರ್ಟ್ಸ್ ಮ್ಯಾನ್ಶಿಪ್ ಅದು ಓಕೆ ಒಂಜಿ ಏನಕ್ಕಂದ್ ಬಂಡ ಸೋಪಡ್ ಇತಾರ್ನ ಏರುಂಡತೆ ಹೋಯ್ ಸರ್ತಿ ಟಾಪ್ ಟೈಮಿಂಗ್ ಇಡು ಪೂರ ಹೆಚ್ಚಿನ ಕೊಟ್ಟಿಟ್ಟು ಪುತ್ತೂರುಡು ಪೂರ ತೂಲೆ ಪುತ್ತೂರುಡು ಅತ ದುಂಬು ಬಾರಿ ಮಲ್ಲ ಟೀಮು ಬಾರಿ ಒಂದು ಅಂಡಲ್ಲ ಅದಕ್ಕೆ ಬೇಜಾರಿಜ್ಜತ್ತು ಕೊಡಂಗೆ ಕಂಬ್ಲಡ್ ಮಾಣಿ ನಾಗಣ್ಣನ ತೂತನ ಬೈಂದೂರು ಮುಟ್ಟಲ್ಲ ಏನಾರು ತೂತೆ ಓಕೆ ಗೊತ್ತಾಗ ಸೇಮ್ ಸ್ಪೋರ್ಟ್ಸ್ ಮ್ಯಾನ್ಶಿಪ್ ಆಗ